ದಯಪಂಡ ಎಂಕ್ಲಿಗೆ ಪೂರ ಒಂದು ಇಜ್ಜಾಂಡು ಎಲ್ಲಿ ಅಪ್ಪಣಗ ಎಂಕ್ಲಿಗೆ ಪೂರ ಸ್ಕಾಲರ್ಶಿಪ್ಲ ಅಜ್ಜಾಂಡು ಮಧ್ಯಾಹ್ನ ಒಣಸರ್ಲ ಅಜ್ಜಾಂಡು ಎಂಕ್ಲು ಮಾಸ್ಟ್ರಿಗೆ ಪೂರ ಪೋಡಿತದ್ದು ಗುಡ್ಡೆಡುಗಳು ಅಂತ ಶಾಲೆಗೆ ಪೋಯರಜ್ಜಿ ಪೆಟ್ಟುವಾಡು ಬೇರೊಂದು ಗುಡ್ಡೆಡುಗಳು ಇತ್ತದ ಪ್ರೈಮರಿ ಶಾಲೆಡ್ ಗುಡ್ಡೆಡುಗುಳುನ ಪರಿಸ್ಥಿತಿ ಇಜ್ಜಿ ದಯಪಂಡ ಪೆಟ್ಟದ ಬದಲಿಗೆ ಕೆತ್ತಿ ಕೊರ್ಪೇರು ಬೊಕ ಚಿಕ್ಕಿ ಕೊರ್ಪೇರು ಬಹು ಬೋಡವು ಇದು ಹೋಟೆಲ್ದ ಲೆಕ್ಕ ಆತನು ಶಾಲೆ ಅನ್ಪುಣ ಅಂಚಿನ ಏನು ಬೇಕು ಮಕ್ಕಳೇ ಅಂತ ఆయన కొరుపునే ఒక పేరు కొరిపేరు ಇಲ್ಲ ಇತ್ತದ ಅಪ್ಪೆಲ್ಲು ಸಮೇತದ ಜೋಕ್ಲಿಗೆ ಸರಿಯಾದ ಪೇರು ಕೊರುಪುಜೇರು ಸಾಲೆಡ್ ಪೇರು ಕೊರುಪೇರು ಕರೆಕ್ಟ್ ಅಪ್ಪೆಲ್ಲಿಗೆ ಸೌಂದರ್ಯ ಹಾಳಾಪುಣ ಒಂದು ಪೇರು ಕೊರುಪುಣ ಕಮ್ಮಿ ಮಲ್ತಿ ಇರುತ್ತೆ ಆಯ್ನಾತು ಬಾಟ್ಲಿಯೇ ಅಭ್ಯಾಸ ಅಲ್ತೊಂದುಲ್ಲೆ ಅಡ ಸಾಲೆಡ್ ಪೇರು ಕೊರುಪೇರು ఒక చప్పాలు కొరిపేరు యూనిఫారం కొరిపేరు పూర కొరిపేరు అంచేది ప్రైమరీದ జోకులు ఏర్ల గుడ్డెడుగులున్న పరిస్థితి ఇజ్జి ఆడ ಒಂದು ಚೇಂಜ್ ಆತನ ಎಂಚಿನ ಪಂಡ ಈ ಕಾಲೇಜಿದ ಜೋಕುಲು ಗುಡ್ಡೆಡು ದಿಕ್ಕದು ಬರೋದು ಅಕ್ಕಳಿಗೆ ಕೆತ್ತಿ ಕೊರ್ಕೊಂಡೆ ನಾನು ಅಕ್ಲೆ ಒಂಜಿ ಕೋಪ ಪ್ರೈಮರಿ ಶಾಲೆಗೆ ಕೆತ್ತಿ ಕೊರ್ಪೇರು ಎಂಕ್ಲೆ ಕೆತ್ತಿ ಕೊರ್ಪುಜೇರಂದು ಯೂನಿಫಾರ್ಮ್ ಸಮೇತ ಐಡಿ ಸಮೇತ ಗುಡ್ಡೆಯಲ್ಲಿ ಸಿಕ್ಕಿ ಬಿದ್ದದ್ದು ಒಂದು ವಾಟ್ಸಾಪ್ ಬರ್ಪುಡು ಅಕ್ಕಲ್ದಾಯ ಗುಡ್ಡೆಗೆ ಬಡ್ತು ಬೇರೊಂದು ಇತ್ತೆ ಸಮಸ್ಯೆ ಪುಡು ಅಂಚಾದ ನೆಕ್ಕು ಪೂರ ನಮ್ಮ ಒಂಜಿ ಪರಿಹಾರ ನೋಡೋಡಾಪು ಮುಳ್ಳು ಜೋಕುಲ್ನ ಕೈಟ್ ದೇವರದಾಯ್ಟ್ ಮಸ್ತ್ ಜೋಕುಲು ಎದುರುಡು ಕುಲ್ಲುದೇರು ಆಳ್ವರ್ತಿ ಕಾರ ಆಡವಣ ಬುಂಡ ಬೊಕ್ಕ ಏರ್ನ ಕೈಟ್ಲ ಮೊಬೈಲ್ ಒಂಜಿ ಬಗೆ ಇಜ್ಜಿ ಒಂಜಿ ಬಾರಿ ಎಡ್ಡ ವಿಷಯ ದಯಪಂಡದಾಂಡ ಇನಿ ಹುಟ್ಟುವಾಗ ಜಾತಕ ಜೀವನದಲ್ಲಿ ನಾಟಕ ಸತ್ತ ಮೇಲೆ ಸೂತಕ ಅಂದ್ ಇನಿ ಎಂಕ್ಲೆಗೆ ಅಪ್ಪಮ್ಮನೊಟ್ಟಿಗೆ ಜೀವನದ ಲಿವಿಂಗ್ ಟುಗೆದರ್ ಮಲ್ಪೆರ ನಂಕ್ ಆವೊಂದಿಜ್ಜಿ ಅಪ್ಪಮ್ಮ ಬುಡ್ಜಿ ನಂಕ್ ಏರೇರ್ನೊಟ್ಟುಗ ಲಿವಿಂಗ್ ಟುಗೆದರ್ ಮಲ್ತದ ಆಯ ನಾನು ಬಾರಿ ಪೊರ್ಲುಡೆ ತೂವಣುವೆ ಏತು ಪೊರ್ಲುಡು ತೂವಣುವೆ ಪಂಡ ಫ್ರಿಜ್ ಹಿಡ್ದು ಇದು ತೂವಣುವೆ ಎಂದು ಪಂಡದ ಆಲೋಚನೆ ಮಲ್ತದ ನಾನು ಒಂಜಿಲ್ಲಾಡೆ ಮರ್ಯಾದಿಡು ಮದ್ಮೆ ಆದ ಮುತ್ತೈದೆ ಆದ ಪೋಪುಣಂಚಿನ ಪೊಣ್ಣು 35 ಪೀಸ್ ಆದ ಬೋದು ಕುಳೋಣ ಪರಿಸ್ಥಿತಿ ನಂಗೆ ಬೈದೆ ಇತ್ತೆ ಸೂಟ್ ಕೇಸಡು ಪುಣ ಪೋಪುಣ ಪರಿಸ್ಥಿತಿ ಮುರಣಿವರಿ ಅಪ್ಪನ ಕೆರೆದು 10 ತುಂಡು ಬೋರ್ವೆಲ್ಗೆ ಬಾಡೊಂದುಲ್ಲ ಎಂಚಿನ ಪರಿಸ್ಥಿತಿ ನಮ್ಮ ಉಳ್ಳ ಆಲೋಚನೆ ಅಲ್ಪಳೆ ಜೋಕುಡು ಮಾರ್ಕಡ್ ಬಾರಿಗಿಂದ ಒಂದಿಲ್ಲ ಇಲ್ಲಿ ಎಂಕ್ಲೆಲ್ಲಿ ಅಪ್ಪಣಗಂದು ಪುರ ದಾಲ ಒತ್ತಡ ಇಜ್ಜಾಂಡು 1ನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಳಕೇಸಿ ಕುಂಡೆತ್ತಿ ಹೋದ 5 ಮಾರ್ಕ್ ಮಂಡೆ ಚೆನ್ನಜ್ಜಿ ಮನುಷ್ಯನ ಜೀರ್ಣಾಂಗ ವ್ಯೂಹದ ಚಿತ್ರ ಬಿಡಿಸು ಭಾಗ ಹೆಸರಿಸು ಬಂಡ ಬಾಯಿ ಮೂಳಿತಂಡ ಗುದದ್ವಾರ ಉಳಿತಂಡ ಅವು ಪೇಪರ್ ವೇಸ್ಟ್ ಆಯ್ರ ಬಲ್ಲಿಂದ ಬೇ ಕರ್ಲು ಹೋಯ್ತು ಒಂದು ಹೋಗ್ಪುಣೆ ಅಡಿ ಲಾಸ್ಟ್ಗೆ ಮಾಸ್ಟ್ರ್ ಈ ಪೇಪರ್ ದುಡ್ಡು ಬಂದ್ಪುಣೆ ನೆಟ್ಟು 4 ಜನತ್ತ ಕರ್ಲು ಉಂಟು ಮಗ ಐಟು 3 ಜನ ತೆಂದೆಪ್ಪು ಈಜಿ ನಬ್ಬೋಟಿ ಮಲ್ಪುವೇರು ನಿನ್ನ 1 ಜನ ಇತ್ತಂಡ ಯಾವ ದಾಲ ಮಂಡೆ ಹಚ್ಚಜ್ಜಂಡ ಆಜಿ ವರ್ಷ ಮಟ್ಟ ಎಂಕ್ಲ ಅಪ್ಪಮ್ಮೆ ಪುಣ್ಯ ಅಂತಾರೆ ಎಂಕ್ಲೆ ತಾಯೇ ತರಕಾರಿಗೆ ಪೋಯಿ ಪೆತ್ತದೇರೊಂದು ಬಲ ಪೋ ಪಂತಿಗೊಂಡು ಬಲ ಬಜ್ಜೆ ಬೆಜ್ಜರ ಪೋಲ ಈತ್ ಮಾತ್ರ ಪ್ರಕೃತಿದ ನಡುಟು ಮಾತ್ರ ಪೋದು ಬಾಕಿದ ಜೋಕುಲು ಶಾಲೆಗೆ ಹೋಗ್ಕೊಂಡು ತೂದು ಅಂಬ್ಯಾಗಲ ಆಜಿ ವರ್ಷ ಆಂಡತ್ತ ಪಂಡದು ಮೆಲ್ಲ ಶಾಲೆಗೆ ಪೋದು ಪುಟ್ಟನ ದಿನಲ ಗೊತ್ತಿಜ್ಜಿ ದಾಲ ಗೊತ್ತಿಜ್ಜಿ ಅಪ್ಪಗ ಮಾಸ್ಟರ್ ದಾನೆ ಹೇಳ್ತಂತೀರು ಪಂಡ ಇಂಚ ಕೈದಿದ್ದು இந்த கெபிக்கு முட்டுண்டா ஆஜி வருஷம் ஆண்டு மக கை பொது ஒஞ்சின கிளாஸ் கொள்ளல வாவண்டே செலஜான் ಅಣ್ಣ ಇತ್ತೆ ಅಂಚತ್ ಇತ್ತೆ 3 ವರ್ಷೋಡೆ ಜೋಕ್ಲೆಗೆ ಪೂರ ಕಂಡಪಟ್ಟ ಶಾಲೆ ಇತ್ತೆ ಕೆಲವದಕ್ಕಲು ಬಾಲೆ ಪುಟ್ಟಿ ಬೆಟ್ಟಿಗೆ ಪುದರ್ದಿ ಪುಣಿ ಬೊಕ್ಕ ಸುರುಕು ಶಾಲೆಗೆ ಹೋದ ಸೀಟು ಬುಕ್ಕು ಅಂತ ಹೇಳ್ಪು ನಾಡೆ ಮುಟ್ಟ ಪರಿಸ್ಥಿತಿ ಬೈದು ಪೋಪುಣಿ 3 ವರ್ಷೋಡೆ ಶಾಲೆಗೆ ಸೇರ್ಸದ್ ದಪ್ಪ ದಪ್ಪದ ಬೂಕು ನಟ್ಟು ಪಾಡುನಿ ಬಂಗುಡೆ ಬಾರಿ ಕಮ್ಮಿಗೆ ಬರುದನಿಗೆ ಇನಿ 100 ರೂಪಾಯಿಗೆ 25 ತಿಕ್ಕದಂడి ಇತ್ತೆ 3 ಬಣ್ಣಕ 4 ಪುಟ ಬರಲ್ಲ ಲಕ್ಕಿ ಅಂಟ ಜಾಗಿರುತ್ತೆ ಅವಳು ಪೊಡ ಸರ್ದ ಬಾಕಿ ಅನ್ಲದೊಂದು ರಜ್ಜೆ ಬತ್ತೆ ಬರೆ 4 ಪುಟ ಇತ್ತೆ ಅರೆಪ್ಪು ಕಡೆದು ಬರಪೆ ಪಿರ 4 ಪುಟ ಬರೆಯಲ್ಲ ಬೊಗ್ಗಿಗೆ ನುಪ್ಪು ಬಾಡ್ದು ಬಣ್ಣಗ ಮಗ್ಗಿ ಬರೆದ ಅವಳು ಆಜಿ ವರ್ಷ ಮುಟ್ಟ ಅಪ್ಪಮ್ಮನೊಟ್ಟಿಗೂ ಸೆರಂಗ ಬತ್ತೊಂದು ಪ್ರಕೃತಿಡು ಮಲ್ಲಾವಡ ನಂಚಿನ ಚೇರಂಟೆ ಬಂಡ ಎಂಚಿನ ನಕ್ಕುರು ಬಂಡ ಎಂಚಿನ ಕುಂಟಲ ಬರಂದು ಬಂಡ ಎಂಚಿನ ತೋಡು ಬಂಡ ಎಂಚಿನ ಅಂತ ಬಂಡದು ತೋದು ಪ್ರಕೃತಿದ ನಡುಟು ಮಲ್ಲಾವಡ ನಂಚಿನ ಜೋಕ್ಲಿಗೆ 3 ವರ್ಷೋಡೆ ನಮ ಕುಲ್ಲಾದ ಒತ್ತಡ ಕೊರ್ದು ಕೈಟೊಂಜಿ ಮೊಬೈಲ್ ಕೊರ್ದು ಒತ್ತಡ ಅಂದ ಬಂಡ ಜತ್ತ ದುಯಿನಿತ್ತ ಜೋಕ್ಲಿಗೆ ಹೈಯೆಸ್ಟ್ ಡಿಪ್ರೆಷನ್ಗಳ ಈ ಇಲ್ಲಿ ಬಿಡುದು ಹೋಯರ್ಲ ಕಾರಣ ಒಂದೊಂದು ಮಾನಸಿಕ ತಜ್ಞರು ಲಾಕ್ಡೌನ್ ಹೊಡೆದ್ಬೇಕ ಸ್ಟಡಿ ಮಲ್ತೇರು ಬಂದೋಲೆ ಶಿಕ್ಷಣ ಪಂಡ ಶಾಲೆಗೆ ಸೇರ್ಸವಣ ಪಂಡ್ಪೊಂಜಿ ಭ್ರಮೆ ಇತ್ತನೆ ಎಂಗ್ಲಿಗೆ 19-20 ಇಸ್ವಿಡು ಗೊತ್ತಾಂಡು ಶಾಲೆ ಮಂಡ ಇಂಚಿನ 10ನೇ ಕ್ಲಾಸ್ದಾಗಲೇ ಚುಕ್ಕೆ ಮಾತ್ರ ಪಾಡ್ನೆ ಪಾಸ್ ಆಯವೆ ಸೆಕೆಂಡ್ PUC ಧರ್ಮಗ ಮಿತ್ತುಕೊಂಡು ಕುಲ್ಲದಿ ಲಾಕ್ಡೌನ್ ಕರೆ ನಡೆದಕ್ಕ ಜೋಕ್ಲಿನ ಟೆಸ್ಟ್ ನೋಡ್ತಾರೆ ಭಾರಿ ಗಮ್ಮತ್ತಿತ್ತು ಹಾ ಅಮ್ಮೆರ್ನ ಪುದರ್ ನಾರಾಯಣ ಅಂಡ ಜೋಕುಲು ಪೂರ ನರಿಯಣ್ಣ ಅಂದೇವರಿಗೆ ಪೂರ ಅಲಕ್ಕ ಪೋದಿತ್ತು ಸೇಬು ಹಣ್ಣು ಮೇಲಿಂದ ಕೆಳಕ್ಕೆ ಬೀಳುತ್ತದೆಯಾ ಇದು ಡ್ಯಾಶ್ ಬಲ 3 ಉತ್ತರ ಕೊಟ್ಟಿದ್ದೇನೆ ನೋಡು ಸ್ವಲ್ಪ ನೆನಪು ಮಾಡು
ಗುರುತ್ವಾಕರ್ಷಣ ಬಲ, ಅಯಸ್ಕಾಂತೀಯ ಬಲ, ವಿದ್ಯುತ್ ಬಲ, ಮೂರರಲ್ಲಿ ಒಂದು ಬರೆ ಬಂಡ ಜೋಕುಲು ಬರೆ ಇಂಚಿ ಒಳಂದಿ ಲಾಕ್ಡೌನ್ ಹೋತುಂಡಲ್ಲ. ತಾಯಿಯನ್ನು ಡ್ಯಾಶ್ ಎಂದು ಕರೆಯುತ್ತಾರೆ ಬಂಡ, ತಾಯಿಯನ್ನು ಹೊರಬ್ಬು ಎಂದು ಕರೆಯುತ್ತಾರೆ. ಅಜ್ಜಿ ಬಂಡದು ಇರ್ಲಾರದಿದ್ದೀರಿ ಅವಾಗ ಗೊತ್ತಾಣ ನಂಗೆ ಶಿಕ್ಷಣ ಬಂಡ ಇಂಚಿನ ದಾಲಜ್ಜಿ ನಮ್ಮನ್ನು ಬದುಕಾಯ್ನೆವು ಒಂಜಿ ಇಮ್ಯುನಿಟಿ ಪವರ್ಲ ಒಂಜಿ ಹ್ಯುಮ್ಯಾನಿಟಿ ಪವರ್ಲ ರಡ್ಡೆ ನಮ್ಮನ್ನು ಕೊರೋನಾಡ್ದು ಬದುಕಾಯ್ನೆ ತಂದೆ ಮಾರ್ಕಲ್ ಹತ್ತು ದುಡ್ಡು ಲತ್ತು ಓಲತ್ತು